ಯಾನ ವಿಶೇಷವಾದ ಒಂಜಿ ಪಾತೆರ ಪನೋಡೆ ಆಪುಂಡು ನಮ್ಮ ಕುಡ್ಲಡ್ ಯಕ್ಷ ತೆಲಿಕೆ ಪನ್ಪಿನ ಕಾರ್ಯಕ್ರಮ ಬಾರಿ ಮಲ್ಲ ಹಿಟ್ ಆತಿನವು ಮಿಲಿಯನ್ ಗಟ್ಟಲೆ ವ್ಯೂಸ್ಲ ನಮಗೆ ತಿಕ್ಕದಂಡು ಐಟ್ ವಿಶೇಷವಾದ ಭಾಗವತರ್ನ ನಿಲೆಟ್ ಬಂದಾಗ ಮಸ್ತ್ ಜನ ಫೋನ್ ಮಲ್ದಿನಲ್ಲ ಉಂಡು ಹೊರವರಿ ಬರಂದ್ರೆ ಬರಿಯರ ಆವಂದಿನ ಒಪ್ಪಗ ಬೇತ ಭಾಗವತರ ಎಪ್ಪುನಗಲ ಕೇಂದಿನ ಉಂಡು ಅರೆನೊಂಜಿ ಲೆಪ್ಪಾಲೆ ಆರು ಓಲೇರ ಆರ್ದ ಹೆಜ್ಜೆರ ಎಂದು ಪಂಡದು ಆ ಮಲ್ಲ ಮಟ್ಟದ ಜನಮನ್ನನೆ ಆ ಮಲ್ಲ ಮಟ್ಟದ ಅಭಿಮಾನಿಗಳ ಸಂಖ್ಯೆ ನಮ್ಮ ಕುಡ್ಲದ ಯಕ್ಷ ತೆಲಿಕೆಗೆ ಪನ್ಪಿನಂಚಿನ ಕಾರ್ಯಕ್ರಮ ಆ ಸೂಪರ್ ಹಿಟ್ ಆಯ್ನಂಚಿನ ಬಗೆಟ್ ಒಂಜಿ ಪಾತ್ಯಾರ ಪನ್ಪುಡು ಒಂದು ಅದಾದು ಪನ್ಪರ್ ಆ್ಯಕ್ಚುಲಿ ಏನು ಯಕ್ಷ ತೆಲಿಕೆ ನೆಟ್ಟು ಶುರುವಾಯಿರೋ ದುಂಬೆ ಡೈಜಿ ವರ್ಲ್ಡ್ ಯಕ್ಷರಸ ಅಂತ ಕಾರ್ಯಕ್ರಮ ಐಟು ಸ್ಟಾರ್ಟೆಡ್ ಏನಿತ್ತೆ ಐದು ಬುಕ್ಕ ಅಲ್ಪ ಅಂಚಿನ ಅಂಜಿ ಬೇತ ಐದು ಬುಕ್ಕ ಏನು ಎಕ್ ಬಂದಾಗ ಮೂಲ್ಪ ಒಂದು ಎಪಿಸೋಡ್ ಆದಿತ್ತು ಕೋಡಪದವು ದಿನೇಶ್ ಪಂಡಿರ್ ಭಾಗವತರೆ ಪೋಯ ಅರೆ ಇಂಕ್ಲ ಮೇಳದ ಆಸೆಗಾರು ಬಪ್ಪನಡ ಮೇಳ ಅಂಚ ಒಂಜಿ ಬರ್ಪರ ರೆಕಾರ್ಡಿಂಗ್ ಅಂತ ಬತ್ತೆ ಅದನ್ನ ದೇವರದ ಇಟ್ಟು ಕ್ಲಿಕ್ಕಾಂಡು ಅವು ಪಂಡ ಇಂಕ್ಲೊಂಜಿ ಕೋಆರ್ಡಿನೇಷನ್ ಮಾತೆಲ್ಲೊಂಜಿ 4 ಜನ ಇಪ್ಪನಾಗ ಕುಲ್ಲುದು ಇತ್ತೆ ಸ್ಕ್ರಿಪ್ಟ್ ಯಾನ್ ಇಲ್ಲಡ್ ಬರೀ ಒಂದು ಬತ್ತದು ಮೂಳು ಪದ್ಯ ಬಂದ ಕ್ರಮ ಅತ್ತಾಯ್ಕ ದಯಂದು ಬಂಡ ಅಕ್ಲಕ್ಲೆಡೆ ಕುಲ್ಲುದು ಅಕ್ಲ ನಾಲೆಜ್ ಬರೋದೆತ್ತೊಂದು ನಮ್ಮ ನಾಲೆಜ್ ಲೈಕ್ ಆ್ಯಡ್ ಮಲ್ತದು ಒಟ್ಟಿಗೆ ಒಂಜಿ ಗ್ರೂಪ್ ವರ್ಕ್ ಮಲ್ತದು ಬರೇಪುನಂಚನ ಯಾನ್ ಸಿಸ್ಟಮ್ ಮಲ್ತೆ ಐಟ್ ಅವು ದೇವ್ರದ ಐಟ್ ಕ್ಲಿಕ್ ಆಂಡು ಮುಲ್ಪ ನಮಕ್ ಆಡಿಯನ್ಸ್ ಎಂಚ ರಿಯಾಕ್ಟ್ ಮಲ್ಪಿರಿಂದ ಗೊತ್ತಾಯಿರ ದುಂಬೆ ಮುಲ್ಪ ನಮ್ಮ ಈ ಕ್ಯಾಮರಾಮನ್ ಅಕ್ಲಾಡು ನಮ್ಮ ಮುಲ್ಪ ಪೂರ ಮಾತಿರ್ಲ ಎಡ್ಡೆ ಆತನ ಮುಲ್ಪ ಪಣ್ಣಗನೆ ನಂಗೆ ಗೊತ್ತಾಗ್ಲ ರಿಸಲ್ಟ್ ಎಂಚ ಬರುವುದು ಅಂಚ ಅದು ಮುಕ್ಳ ಮಾತಿರ್ನ ಟೆಕ್ನಿಷಿಯನ್ ಅವಾರ್ಡ್ ಮಾತಿರ್ನ ಸಪೋರ್ಟ್ ಇತ್ತು ನಂಗೆ ಅವು ಮೈನ್ ನಂಗೆ ಫಸ್ಟ್ ಟೆಕ್ನಿಷಿಯನ್ ನಕ್ಲ ನಂಗೆ ಐನೊಂಜಿ ಅಕ್ಲ ನಮ್ಮದು ಜಾಸ್ತಿ ಇಂಟ್ರೆಸ್ಟೆಡ್ ಐನೊಂಜಿ ಪೊರ್ಲು ಒಪ್ಪವಡು ಇದು ನಮ್ಮ ಒಂಜಿ ಪ್ರಾಡಕ್ಟ್ ಅಂತ ಮಾತಿರ್ನೆಲ್ಲ ಒಂಜಿ ಐಟ್ ಬ್ಯಾಕಪ್ ಉಂಡು ಇಜ್ಜಿಂದ ಒರಿ ಹಿಡಿದವು ಸಾಧ್ಯತೆ ಏನು ಹಿಡ್ದಲತ್ತು ಒರಿ ಕಲಾವಿದ ಹಿಡ್ದಲತ್ತು ಪ್ರತಿ ಒರಿಲ್ಲ ದನಿ ಹಿಡ್ದು ಬತ್ತದು ಇತ್ತ ನಿಕ್ಲ ನಡೆ ಮುಟ್ಟಲ್ಲ ಟೆಕ್ನಿಷಿಯನ್ ಹಾಕ್ಲಿ ಕ್ಯಾಮರಾಮನ್ ಹಾಕ್ಲಿ ಮಾತಿರ್ಲಿಕ್ಕೆ ಸಪೋರ್ಟ್ ಮಾಡ್ತೀವಿ ಈಗ ಅದು ಶ್ರೀಕಾಂತ್ ಸರ್ ಇಂಚಿನ ಡಲ್ ತುಯಿ ಬಿಟ್ಟಿಗೆ ಫನ್ಪೇರು ಭಾಗವತ್ರಿ ಅದು ಸ್ವಲ್ಪ ಬೇಡಿತ್ತು ಇನ್ನೊಮ್ಮೆ ಮಾಡುವ ರೀಟೇಕ್ ಮಾಡುವ ಇಂಚಿನ ಪೂರ ತುಲೆ ಆ ನಾಲೆಜ್ ಅಕ್ಲೆಡ ಉಂಡು ತುಯಿನ ನಾಲೆಜ್ ಐನ್ ನಮಕ್ ಸಾಧ್ಯ ನಮ್ಮ ಏಜ್ ಹಿಡಿದು ಮಸ್ತ್ ತುಯಿನ ಹಾಕ್ಲ ಆಟ ಪ್ರೇಕ್ಷಕರನ್ನ ಕನ್ನಡ ತೂಪುನೆ ಅಂಚಿನಕ್ಲ ಅಂಕಿ ಇಂಪಾರ್ಟೆಂಟ್ ಇಪ್ಪು ಮುಲ್ಪ ಈತ ಎಪಿಸೋಡ್ ಆತನ ಇರ್ನ ಫೇವರೇಟ್ ಎಪಿಸೋಡ್ ಮಸ್ತ್ ಉಪ್ಪು ಅಡ ಒಂಜಿ ಶಾ ಇಂದು ಸೂಪರ್ ಹಿಟ್ ಆತನ ಜನ ಬಾರಿ ಇಷ್ಟಪಡತ್ತಾರೆ ಪನ್ಪಿನ ಒಂಜಿ ಎಪಿಸೋಡ್ ಇತ್ತು ನನ್ನ ಅಡವು ಎಂಕ್ ಖುಷಿಕೋರ್ನ ಒಂಜಿ ಮುರಣಿ ಬತ್ತನು ಮಹಾನುಭಾವಿ ಸಂಗೀತ ಇದೆ ಪ್ರಜ್ವಲು ಟಾಪ್ ಮಲ್ತೀರಿ ಅದ್ಭುತ ಎಂಕ್ ಬಾರಿ ಮೆಚ್ಚಿನ ಕಲಾವಿದೆ ಪ್ರಜ್ವಲ್ ಕುಮಾರ್ ದಯಬಂಡ ಆರ್ನ ಮೈಂಡ್ ಏತ್ ಬರ್ತು ಈ ರೆಂಚಿನ ಕ್ವಶನ್ ದಕ್ಲೆ ಇಮಿಡಿಯೇಟ್ ಆಗಿ ಪ್ರತಿಸ್ಪಂದನೆ ಉಂಡೆ ಯಾರನ್ನ ಅದ್ಭುತ ದಿನೇಶ್ ಕೋಡಪದವಾದಿ ಬೊಕ್ಕ ಕಡಬ ದಿನೇಶ್ ರೈ ರವಿಕುಮಾರ್ ಸುರತ್ಕಲ್ ಆರು ಪ್ರಸಂಗ ಬರೇಪುನ ನಾಲೆಜ್ ಇತ್ತನಾರು ಸೊ ಈ ಮುಕ್ಳು ಮಾತೆ ಪುನಗ ನಂಗೆ ಬಂಗ ಹತ್ತದಲ್ಲ ಅಕ್ಲೆಡ ಇಂಚಿನ ಒಂದು ಅಕ್ಲೆಡ ಒಂಜಿ 10 ನಿಮಿಷ ಕುಳಿದಿರು ಪಾತಿರ್ನ ಆ ವಿಷಯ ಕಲೆಕ್ಟ್ ಮಲ್ಪೇರಿಪುನ ನಮ್ಗೆ ಬೇಲೆ ಎನ್ನಾತಿಗೆ ಅನುಕೂಲ ಒಂದು ಪದ್ಯ ಬರೆದು ದಾಲ ಪ್ರಯೋಜನ ಇಜ್ಜೆ ಅಕ್ಲ ನಾಲೆಜ್ ಬೂರ ಜೊತ್ತಂದು ಅಕ್ಲಿಗೆ ಓಲ್ಡ್ ಟಚ್ ಗೋರಲಿ ದಾನೆ ಕೊಳತನ ಮಾತ್ರ ಬೊಕ್ಕ ಪ್ರೇಕ್ಷಕರ ಒಂಜಿ ಪ್ರೀತಿ ಅಭಿಮಾನ ಈತ ಇರು ಎಡ್ಡೆ ಅಂತ 1000 ವಸ್ತು ಕೊಣೋದು ಇಂದಲ್ಲ ಅಕ್ಲಿನ ಒತ್ತು ನೋಡತ್ತೆ ಆ ಒತ್ತನ್ನ ಮಲ್ಲ ಮನಸ್ಸಾಕ್ಲನ ಅಂಚದ ಅಕ್ಲೇಡ್ದು ಬಾಸ ಆತನ ಕರೆಕ್ಟ್ ನಮ್ಮ ಒಂಜಿ ನಿಮಿತ್ತ ಅದುಲ್ಲ ಬಾರಿ ಪುನದ ಪಾತೆರ ಗ್ರೂಪ್ ಎಫರ್ಟ್ ದಾದ ಯಕ್ಷ ತೆಲಿಕೆ ದಾಯಿ ತಿಟ್ಟಾತನ ನಿಕ್ಲ ಯಕ್ಷ ತೆಲಿಕೆ ತೂವಡಾಪನು ಯೂಟ್ಯೂಬ್ ಅವೈಲೇಬಲ್ ಉಂಡು ಬೊಕ ನಮ್ಮ ಕುಡ್ಲದ ಯಕ್ಷ ತೆಲಿಕೆ ಪನ್ಪಿನಂಚಿನ ಪ್ರೋಗ್ರಾಮ್ ನಿಕ್ಲ ಕಾತ್ಕೊಲ್ದು ತೂವಡಾಪನು ಮೇಯ್ನ್ ಆದ ಇಟ್ಟು ಒಂಜಿ ಮೋರಲ್ ಕಡೆಗೆ ಒಂಜಿ ನೀತಿ ಒಂಜಿ ಗಂಟೆ ಒಂಜಿ ಬಾರಿ ಮಲ್ಲ ಒಂಜಿ ಸಾಧನೆ ಎಂದೇ ಪನ್ನುಂಡು ದಯನ್ ಒಂಜಿ ಗಂಟೆದಲ್ಲ ಇರ ಐತ ಸಾಧಕ ಬಾಧಕ ರಡ್ಡೆಲ್ಲ ತೆರಿಪದ ಕಡೆಗೆ ಕೊನತದ ನೀತಿ ಕೊನತು ಉಂತವ್ರು ಸರಿ ಅವು ಒಂಜಿ ಐಟಂಜಿ ಪುನಃ ಬಾರಿ ಮಲ್ಲ ಚಾಲೆಂಜ್ ಇತ್ತೆ ಯಕ್ಷಗಾನ ರಾತ್ರಿಡೀ ಆಟ ತೂನಾಗ ಐಟು ಒಂಜಿ ಕರೆಕ್ಟ್ ಹಾಸ್ಯ ಬರ್ತದೆ ಐಟದಲ್ಲ ಹೆಚ್ಚು ಕಮ್ಮಿ ಪಾತೆ ಅವು ಐಟು ಮೈನಸ್ ಆದ್ ಬೋಪುಂಡು ಇಂದು ಅಂಚತ್ತು ಹಾಸ್ಯನೇ ಫೋಕಸ್ ಮಲ್ತಿಪ್ಪನಾಗ ಐಟು ಮಸ್ತ್ ನೆಗೆಟಿವ್ ತಿಕ್ಕಿರೋ ಚಾನ್ಸ್ ಉಂಡು ನಾಡ್ ಐಟಿ ಎಂಕ್ಲ ಏನು ಎಂಡು ಕೊಣೋದು ಎಂಚ ಮುಗಿತಾ ಐಟು ಪಾಸ್ ಆಗ